Hi guys, welcome back to my channel. ಆಯ್ನ್ ದಾದಾಗೆ ಡಿಸ್ಟರ್ಬ್ ಮಂತಂದು. ಬ್ರಹ್ಮಕುಮಾರಿ ಒಂಜಿ ಕಲ್ಕೊಂಡಿಲ್ಲ. ಅಯ್ಯೋ, ಎನ್ನ ಮೆಗ್ಗಿಯೊಂಜಿ ಕಲ್ಕುನೆಟ್ ಬಲ್ಲಿ ನೀ ಬೈಜ ಮಾರಾಯ. ಇತ್ತೆ ಯಾನ್ ಇತ್ತೆ ಬತ್ತಿನ ಆತೆ ಬೇಲೆಡ್ದ್ ಬೇಲೆಡ್ ಬಂದ ಎಕಡು ಬೈದೆ. ಗಂಟೆ ತಂಚಿಂಚಿ 4 ಗಂಟೆ ಅವ ಬತ್ತುಂಡು. ಅಂಚ ಚಾ ತಾಟನೆ ಅವಡತಿ. ಅಂಚ ಅಕ್ಕ ಚಾ ದೀತಲು. ಸ್ಪೆಷಲ್ ಒಂಜಿ ಕೋಡಿಡು ಬರ್ಸಲ ಜೋರು ಬರಂಡೆ ಅದಾಂಡ್ಲ ಸ್ಪೆಷಲ್ ಬೋಡತಿ. ಐಕ್ ಅಕ್ಕ ಇಂಜನ ಮಲ್ಪೊಲಿಗೆ, ಅಕ್ಕ ಮಲ್ಪಲ ಮೆಗ್ಗಿ ಮಲ್ಪೇನ ಗೊತ್ತುಚಿ. ಆ ಲಾಟ ಉಡ್ಪುಣ ಆಯ್ ಬಣ ಬಲ ಬಲ ಈಯ ಮಲ್ಪೊಡಿತ್ತೆ. ಮೂರು ಬಲ ಪುಟ್ಟ ಈ ಸಣ್ಣ ಮೂರು ಬಲೆ? ಲಾಯ್ಕ್ ಮಂತದ್ದು. ಒಂಜಿ ಕ್ಯಾರೆಟ್, ರಡ್ಡ್ ಟೊಮೆಟೊ, ಒಂಜಿ ಕುಕ್ಕು, ಒಂಜಿ ಬೀಟ್ರೋಟ್. ದೊಡ್ಡಕ್ಕ ಪಣ್ಲಕ್ಕ, ರಡ್ಡ್ ಸಂಬರ, ರಡ್ಡ್ ಚೀರ್ದೇರಿ. ನಮ್ಮ ತಿಂಗಳ ಅಂಗಡಿ. ಅಂಚ ಇತ್ತೆ ಎಂಜ ಮಲ್ಪರೆ ಪಂಡ ಎಂಜಕ್ಕವು? ಚುರುಮುರಿ. ಚುರುಮುರಿಗೆ, ಚರ್ಮುರಿ. ಚರ್ಮುರಿ ಎಣ್ಣೆಲ ಹಾಕು. ಎಂಜನ ಒಂಜಿ ಅವೇ ಕುರ್ಲರಿದ ಅವಿತ್ತ ಮಲ್ಪೊಕ ಅಂದ್ ಎಂಕುಲತ್ತ ಮೆಗ್ಗಿ ಮಲ್ಪೆಗೆ. ಆಯನ ಮಲ್ಪುಡು ಅಂಡ ಎಂಕುಲು ರಂದೊಡು ಕಾಯಿ ಕರು ಬುರುಡು. ಆಯನ ಮಂತುಕೂರು ಮಂತುಕೂರು ಉಂದು ಪಾಪ ಅಕ್ಕನೆ ಮೂರು ಒಂದು ಲಾಯ್ಕ್ ಆಪುನೆ. ಅಂದ್ ಆಯ್ ಮಂತನ ಸೂಪರ್ ಆಪುಂಡು. ಬಟ್ ಪಂಡ ಆಯನ ರಂದೊಡು ಪಂಡ ಆಯಗೊಂಜಿ ಸುರುವೆ ನಮ್ಮ ಬುಕಿಂಗ್ ಮಂದಿಯೋಡ ಆಯನ ಅಟೆಂಡ್ ಮಲ್ಪರೆ ಇಂಚಿನ ಆಯ್ ಮಲ್ಪುಜೆ. ಅಂಚ ಗೈಸ್, ತುಲೆ ಅಕ್ಕ ಟೊಮೆಟೊ ಮಾತ ಮೂರೊಂದುಲ್ಲ ರೆಡಿ ಆದ್ ಮುಗಿತ. ಮನೆಂತಿಲಿ ಸುಬ್ಬಿನ ದಾ ಮಮ್ಮಿ ಆಯ್ ಪೋತೆ. ಆಯ್ಡೊಂಜಿ ಚರ್ಮುರಿ ಮಲ್ಪೆರ ಪನ್ನೆಗ್ ಬೆಂದ್ರ ಹೋದು ನೂರ್ದೆ ಹೋಗ್ಲು ಮೀಪುನ. ಬೆಂದ್ರ ಬೆಚ್ಚಂಡ ತೂಪೆ. ದಾಮಿ. ಮಾಮನ್ ಮೀಪಾಡು ಬೆಂದ್ರ ಬೆಚ್ಚಂಡ ತೂಪೆ. ಆ ಬಾವ್ ಆಯ್ನೋರ ಪಿದೆ ಬರಲ್ನೆ ಮಂಡದ ನೀರ್ ಖಾಲಿ ಮಂದಿವೆ. ಮಲ್ಲೆ ಮಾಮನ. ಮಮ್ಮಿ ಉಲ್ಲೇರತ ಕೂಟರೆ ದಾಮ. ಬೇಡಚ್ಚಿ. ಕಮ್ಮಿ ಆಪುಂಡು. ನರಕನಲ್ಲಿ ಬೀಜರಾಪು. ಪಿದೆಗೆ ಬರ್ಪಿಜಿ. ಬೆಲ್ಲ ಬಲ ಮಾರ ಜಾರುಲ್ಪ. ಕಂಡು ನಿಲ್ಕುಂತುಲೇಕೆ ಮೂಲು ಇಡೇಟ್ ಇಡೇಟ್ ನಿಲ್ಕುವೆ ಕಂಡು. ಬೀಟ್ರೂಟ್ ದದಿ. ಅವು ಅಂತೆ ಸ್ಪೆಷಲ್ ಬೀಟ್ರೂಟ್. ಬಲ ಮಾರಯ್ಯ ಅಕ್ಕ ಆಯ್ತು ಮೂಲಕ ಕೋಲ ಮಿತ್ತೆ ಅಕ್ಕಲುಂಡು. ಮಮ್ಮಿ ಬೆಂದ್ರದ ಮಿತ್ತು ಕೂದಲೇ ಅವಳು ಬಾಕಿಲ್ಲ ಇಟ್ಟು ಎಕ್ಕಲು ನಾಯಿ. ಇಲ್ಲ ಆಡ್ತಾನೆ ಆತೆ ಆಯನ ತಿಂಪಾಡು. ಅತ್ತು ಅಲ್ಲ ಅಲ್ಲ. ಪುಟ್ಟು. ಇಂಗಲ್ಲ ಚಾಕು. ಎಂಚಿನ. ಚಾಕೊದ್ದಿಂಡು ಬಲ ಮೂರು ಬಲ ಇನ್ನು ನಿನ್ನ ತರ. ಕುಕ್ಕ ಆದ ಮರ ಎಂಜಿನ ಉಪ್ಪಡು ಬೇಡ್ರೆ ನಾನು ಮೂರ್ತಿ. ಸ್ಪೆಷಲಿ ನೀ ಬೀಟ್ರೂಟ್, ಕ್ಯಾರೆಟ್, ಕುಕ್ಕು ಪೂರ ಪಾರ್ದ್ ಮಂತೊಂದುಲ್ಲ. ಅಕ್ಕ ಕಚ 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 ಅಂತ ಅವರೊಂದುಲ್ಲ. ಅದೇ. ಬಲೆ ಗಾಯ್ಸ್, ಎಂಕಲ್ಲ ಕುಕ್ಕು ಬತ್ತೆ. ಕುಕ್ಕು. ಕುಕ್ಕು ಬತ್ತೆ. ಕುಕ್ಕು ತಿಂದ್ರೆ ಎತ್ತಿನ ಮಕ್ಕಳ ಎಡೆ ಎತ್ತಿನ. ಅಂದು ನಿಮ್ಮ ಕುಕ್ಕು. ನೆಮ್ಮೆ ಈ ರೆಸಿಪಿ ಮಲ್ಪನಂತೂ ಕುಕ್ಕು ತಿನ್ಪಾನ. ನೀರ್ಲಿಜ್ಜಿ. ನೀರುಳ್ಳಿ ಉಂಡಲ್ಲ ಮೂಲು ಬಕೆಟ್. ಕೊರು. ಬಲ. ಅಯ್ಯತ ಲೇಯ್ದಿನಿ ಕೊರು ಎಲ್ಪರ್ ಒಗದ ದಿಕ್ಕು. ಏತ್ ಬೋಡು ಮಲ್ಲಗಣ್ಣೆ ಇಂದಾ. ಅಲ್ಲಿ 3 ದಿನನೇ ಕೂಡ ಮೂರು ಎಮ್ಮೆ. ಆಯ್ ಮುರಿ ಅಂದ. ಆ ಅತ್ ಒಂಜಿ ಚರ್ಮುರಿ ಮಲ್ಪುಂದು ಪನ್ನಕಿ ಏತ್ ಪೊರ್ತುಡು ಮೋನೆ ಪೂರ ದೆಕ್ಕುದು. ನಾನು ಚಾ ಕೊದ್ದಿ. ಅಂದ್ ಚಾ ಕೊದ್ದಿದ ಆಂಡವಳು. ಚಾ ಕೊದ್ದ ಅರ್ಧ. ಆಂಡ್ ರೆಡಿ ಆವೊಂದುಂಡು ಅಂದೆ. ಕಮ್ಮಿ ಹಾಕೊಂಡು. ತುಲೆ ಇನ್ನೊಮ್ಮೆ ಬಾರಿ ಪರ್ತೆ ಹಾಕೊಂಡು ಐಕ್ ಒರೆಸಿಂದ. ಇಟ್ಟು ಹೊಡೆದೆಪ್ಪು ಇಟ್ಟು ಮನ್ಪು. ಹಾ ಹಾ ಕಚ್ಚ ಸ್ಪೀಡ್ ಬಿಡು, ಸ್ಪೀಡ್ ಕಚ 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 ಕಚ. ಪರಿ ಒಂದಿಷ್ಟಿ. ಒಂಜಿ ಟೈಮ್ ಉಂಡು ಬಾಂಬೆಡು ವಡಪಾವ್ ಮಾರೊಂದಿತ್ತಿನ. ದಾದನ ಚಲ್ಲು ಅಂಪುನ ಆಗ ಎಣ್ಣೆ ಗೊತ್ತು ಜಿಂದೇನಿದ್ದಾರೆ ಊರೆಲ್ಲ ಗೊತ್ತುಂಡ ಆಗ ಅಮ್ಮೇರ್ನೊಟ್ಟಿಗೆ ಅವಳು ವಡಪಾವು ನೀರುಳ್ಳಿ ಬಜ್ಜಿ ಬಕೆಂಚಿನಕ್ಕ ಬಕೆಂಜಿ ಅಮ್ಮೆ ಗೋಲಿ ಬಜೆ ಗೋಲಿ ಬಜ್ಜಿ ಇಜ್ಜೆ ಬಕ್ ಬಜ್ಜಿ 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 ಪೂರ ಮಾರೊಂದಿತ್ತೆ ಮಂತೊಂದ್ಲಿತ್ತೆ ಪೊಪ್ಪಗ್ ಹುಷಾರುಪ್ಪೊಂದಿನ ಟೈಮಿಗೆ ಮೇನು ಪೋದು ಪೂರ ರೆಡಿ ಮಂತದ್ದು ಸೇಲ್ ಮಂತೊಂದಿತ್ತೆ ಇತ್ತೆ ಮುಳ್ಕಾಯಿ ಕರ್ಕೊತ್ತೋಡು ಅಟಿಲ್ ಮಲ್ಪು ಅಟಿಲ್ ಮಲ್ಪು ಅಂದು ಅಪ್ಪಗ ಬಂಗ್ ಎತ್ತದು ಇತ್ತೆ ಪಕ್ಕನ ಹುಲ್ಲೇರತ್ತ ಇತ್ತೆ ಆಪುಂಡು ಇತ್ತೆ ಅಕ್ಕನ ಮಲ್ಪುರೆ ನನ್ನ ಅಕ್ಕನ ಕುಲ ಪೋಯ್ ಬಕ್ಕ ಯಾನೆ ಮಲ್ಪೊಡತ್ತ ಮಮ್ಮಿ ಬಂತೆ ಸುರುಕಿ ಮರ್ಮಲ್ ಬೇಗ ಕನ್ಪೆಂದ ಮರ್ಮಲ್ ಮಾಮಿ ಬಂಗ್ ಅಪ್ಪ ಬಂಗ ಸಮ ಮೂರ್ಲೆ ಗೈಸ್ ನಿಕುಲು ಇಂಚ ಕಚ್ಚ ಕುಚ್ಚು ಬಂತನ ಸಮ ಪುಟ್ಟ ಐತೆ ದಾನೆ ಪುಂತು ಕೋರ ಎಂಕ್ಲೆಗ್ ಸ್ಪೈಸಿ ಆದ್ ಸಾಲ್ಟಿ ಆದ್ ಉಪ್ಪು ಗೊತ್ತಾಂಡಿ ಎಂಕ್ಲೆ ಎಕ್ಸ್ಟ್ರಾ ಬೋರ್ಡ್ ನಿಕ್ಲೆ ಚಾರ್ಜ್ ಮಲ್ಪುವ ಎಂಕ್ಲೆಗ್ ಎಂಕುಲು ಪನ್ಲಾಕ ಎಂಕ್ಲೆ ಟೇಸ್ಟ್ ಮಾತ ಪೋಡಪ್ಪು ಮೇರೆ ಮೇನ್ ಕುಕ್ಕು ಮೇರೆ ಅದನ್ನ ಹೆಲ್ಪರ್ ಮೇರೆ ತುಲೆ ಪೂರ ಪಾಡೊಂದುಲ್ಲೆರ್ ಓರಿ ಮೆಂಗುಗೆ ಕ್ಯಾರೆಟ್ ತಿಂದು ಪುಟ್ಟ ಮಂತ್ ಪುಟ್ಟ ಈ ಜುಲ ಹ್ಮ್ ಬಣ್ಣಲೆ ಪಾಡಿರು ಕುಮುರ್ನವ್ರು ಬರ್ತೀರ ಇನ್ನೊಂದು ಪೆರೆ ಸತ್ತ ಅಯ್ಯೋ ಪೊರ ಅವ ಆಯ ಬೋಡಿಗಳು ಅವು ಮಾಡಿ ಮಂಡಿ ಅದು ಕುಕ್ಕು ಬರಣಿಕ್ ಒಂದೊಂದು ತೆಕ್ಕರೆಲ್ಲ ಬರೋದಲ್ಲ ಕೈ ಚಕ್ಕರೆ ಕ್ಯಾರೆಟ್ ಹ್ಮ್ ಎಡ್ಡೆನದಂತರ ಕಾಯಿ ಹಚ್ಚಿದ್ದೆ ಆಯ್ತು ಅವೇನು ಮೂರ್ದು ನಿಕ್ಕುಂದೇನು ತಿಂದ್ರೆ ಅಲ್ಲಿಕ್ಕಿಲ್ಲ ಹ್ಮ್ ಸಾಲ್ಟು ಹ್ಮ್ ಸ್ವಲ್ಪ ಉಪ್ಪು ಎಂತ ಹೌದಾ? ಛೇ ರುಚಿಗೆ ತಕ್ಕಷ್ಟು ಉಪ್ಪು ಕನ್ನಡ ಎಲ್ಲ ಗೊದ್ದೆ ಗೊದ್ದೆ ಹಾಪುಂಡು ಪಕ್ಕನೆ ಹಾಯ್ ಬಕ್ಕೊಂದು ಕುಕ್ಕು ಕೊತ್ತಂಬರಿ ಸೊಪ್ಪು ಕುಂತ ಮುಂಚಿದ ಪೊಡಿ ಏದು ಬೋಡು ಆತ ದೊರ್ಪುಲಿ ಈ ಖಾರ ಜಾಸ್ತಿ ಎಸ್ ಎಸ್ ಚೈನೀಸ್ ಸ್ಟೈಲ್ ಅಕ್ಕ ತೋಜಿ ಅಂಟ ಗೋಬಿ ಮಂಚೂರಿ ಅಂಟ ರೈಸ್ಗೆ ಅಂಟ ರೈಸ್ ಅಂಟ ರೈಸ್ ನೂಡಲ್ಸ್ ಫ್ರೈಡ್ ರೈಸ್ ಮೇಲೆ ಕೊಡ್ನ ಬೋಡಾಂಡ ಪುಟ್ಟನ್ ಕಾಂಟ್ಯಾಕ್ಟ್ ಮಲ್ಪಲಿ ಚಾ ಮಾತಾಡ್ತಿದ್ದು ಪುಟ್ಟ ದಾದ ಪನ್ಪ ಮಾತೆರೆಗಿಲ್ಲ ಹಾ ಐತರದಲ್ಲ ಪನ್ಪುಟ ಪುಟ್ಟ ದಾಲ ಪಾತೇರು ಪುಟ್ಟ ಇನ್ನೊಂದು ಕೇಳುವೇರು ಮಸ್ತ್ ಜನ ಅದು ಪೋಯ ಈಗ ಕುಕ್ಕು ತಿನ್ಬಿಡ ಅದು ಪುರ್ಸೊತ್ತಿತ್ತು mix and match mix and match match ತಿಂದ್ರಾನ ಅಪಾರ ಗಾಯ್ಸ್ ಎಂತ ತೋಜುಡು ಎಂಗಲ ಅಬ್ಬೆ ಅಂತಿಲ್ಲ ಅಬ್ಬೆ ಅಬ್ಬಿ ಆಂಟಿ ನನ್ನ ಫ್ಯೂಚರ್ದ ಆಂಟಿ ಜಮಲ್ಪೆರ ಬಲ್ಲಿ ಎಂಕ್ಲಿಗೆ ಉಪ್ಪು ತೂಯರ ಕೊರಂದು ಈ ತಿಂದತ್ತ ಮಲ್ಪುನಿ ಆನತ್ತ ನೀವು కొని ಕೂತುకోಡು ಸೊ can ತೂತು ಆಂಟಿ ಎಣ್ಣ ಕೈಲ ಸೇರ್ದು ಅದೇ ಸೇದು ಕಚ್ಚ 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 ಕುಂದು ಪಾಡ್ದನ ಕೋಕೋನಟ್ ಆಯಿಲ್ ಒಬ್ಬರು ವಾಸನೆ ಆಗ್ತದೆ ಸೋಕ ಎಣ್ಣೆಗೆ ಪಾಡು ಚಿನ್ನೆಗೆ ಕೂಡ ಪಾಡೊಂದು ಈ ಮೂಲೆ ಗುಂಜಿ ಪೂರೆಲ್ಲ ಕಕ್ಕಿರೇನೆ ಬರ್ತೀನಿ ಕೋಡಿಡ್ ಬುರ್ನಿ ಅದು ಚಾರ್ಜ್ ಅಂಡ ಅಂದು ಆಂಡಿ ಮೇನ ಒಂಜಿ ಮೂಲೆಡ್ ಬೂರುಂಡೆ ನನ್ನ ಅವಳು ರೆಡಿ ಅನ್ನ ಬರ್ಪೆ ಬಿದೈ ಪಿಂಕ್ ಒಂಬತ್ತಿಲ್ಲಕ್ಕ ಗುಡಿ ಇರ್ತು ದಾದಕ್ಕ ಚಾ ಮೈಪುನಾ ಏ ಪುಟ್ಟ ಚಾ ಬೋಡತ್ತ ಆಯ್ ಬೇಡ ಈಗ ಪುಟ್ಟ ನಿಕ್ಕ ಬೋಡ ಚಾ ಬರ್ಸ ಜೋರ್ ಬರ್ಸ ರೋನಿ ಅಮ್ಮ ಉಂಟು ಎಂಗಲ ಚಿಂಗ ಮೂಡಿಲ್ಲ ಅಲ್ಲಿ ದೊಡ್ಡ ಮೂಡಿಲ್ಲ ದೊಡ್ಡ ವಾ ಹಾ ಬರ್ತದೆ ದೊಡ್ಡ ಅಂತಿಲ್ಲ ಬರ್ಸತ್ತಿದ್ದಾರೆ ಬರ್ಸತ್ತುಲೇ ಜೋರು ಬರು ನಮ್ದು. ಅಮ್ಮ, ಚಳಿ ಪತ್ತದಿಂದ ಐಕೆ ಕೋಡಿಡ್ಬೋದು ಕುಲ್ಲಾರೆ. ಚಳಿ ಚಿನ್ನುಗಿಲ್ಲ ಚಳಿಗೆ. ಚಿನ್ನು, ಚಿನ್ನು. ಚಿನ್ನು, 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 ಕುತು ಕುತು. ನಾಟಿ ಬರ್ತದೆ. ಜೋರ್ ಬರ್ತದೆ, ಜೋರ್ ಬರ್ತದೆ, ಜೋರ್ ಬರ್ತದೆ. ಕೇಳು, ಜೋರು. ಹಾಂ, ನಾಟಿ ಬರ್ತದೆ. ನನ್ನ ನನ್ನ ಸೋಣನೆ ಸಂಕ್ರಾಂತಿ ಬರ್ತಾ ಆಟಿರ್ದಾದ ಆನ್ಸರ್. ಆಟಿದ ಅಮಾಸೆ ಬಕ್ಕ ನಾಗರ ಪಂಚಮಿ. ಇವ್ರು ಜೋರ್ ಬರ್ತಿರ್ಲಿ, ಬರ್ತಾ ಏನು? ನಾಟಿದ ಆಟೆ ನಾಗರ ಅಂತೇನಿಲ್ಲ, ನಾಟಿದ ಮಸಾಲ. ಅಂದೆ ಬಕ್ಕ ಏನು ಮಲ್ಪರುಂಡು ಆಟಿದಾಗ ತಿಂಡಿ ಮಾತ? ದಾಲೆಜ್ಜಿ ಕಲ್ತಡಿ ಉಪ್ಪಳ ಹಸಿರು. ತಗೊಂಡು ನಂಗೆ ಮರಣ. ಮತ್ ಇದ್ದಾವಲ್ಲ, ಉಪ್ಪು ನೀಡಬಾರ್ದಿನ. ಉಪ್ಪು ನೀರು ತೋಜಂಕ್ ತೋಜಂಕ್ ಕೊಯ್ಯರ್ ಇದ್ದ ದೊಡ್ಡ ದೊಡ್ಡ ಅವ್ಳು ಕಣ್ಣು ಆತನ ಸುಮಾರು ಕಂಕನ ಪೊಯ್ ಬಲಿ. ಎಂಗ್ಲೆ ಜಪ್ಪುನ್ ಪೊಯ್. ಅವಳು ಏತ್ ಆತನ ಮಮ್ಮಿ ಕಂಡುಡು. ಹ್ಮ್, ಪೋಯಾ. ಅಲೆ, ಆಂಟಿ ಬರ್ತೀರ? ಆಂಟಿ ಬರ್ತಿಲ್ಲ, ಆಂಟಿ ಬರ್ತೀನಿ. ನೀರು ಬರ್ತಾರೆ ನೆಕ್ಸ್ಟ್ ಎಲ್ಲ ಬರ್ತಾರೆ. ಈಗ ನಿಜ ಅನ್ಪಿಲ್ಲ. ಹಾಯ್ ಮಾಡ್ತೀವಿ. ತೂಪೇರು ಬಕ್ಕೀರೇನು ಇಡೀ ಕುಡ್ಲದಕ್ಕಲ್ ತೂಪೇರು ಗೊತ್ತುಂಡೆ ಅನ್ನ ಆಂಟಿ ಕುಲೋನಿನವಳು ತೂಪೇರು ಇಡೀ ಕುಡ್ಲದಕ್ಕಲ್. ಅಲ್ಲೇ ಇಂಚಲ್ಲಿ ಇಂಚ ಬರೋದು ತೂಪೇರು ಅದ ಗಿಡ ತೋಜುವರ ದೊಡ್ಡ. ಅವನೆತ್ತಾನೆ ಮೊಬೈಲ್ದಲ್ಲಿ. ಹ್ಮ್ ಹಂಗೆ ದೊಡ್ಡ ಯಾವ ದೊಡ್ಡ ನಮ್ಮ ಕಂಡ ಅಂಚಿ ಮೀನು ಕುಯ್ ದೊಡ್ಡ ದಾಲ ದೈತ. ಬರ್ತು. ಫ್ರಿಜ್ ಬರ್ತದೆ. ಹ್ಮ್ ತಿಮಾರ ಪೂಜೆ ಇತ್ತು ನಂದು. ಅಂಚು ಪೋಯ್, ಅಂಚು ಪೋಯ್ ಅರಕಲ್ಲು. ಅಂದು ಬಕ್ಕೆ ಆಮೆ ಪೋ ಐತಿ ಪೂರ ಜಾಗೆ ಪೂರ ಎಡ್ಡೆ ತೂಪಾಯ. ಅರಕಲ್ಲು ಕುಯ್ ನಾನು. ತುಲೆ ದೊಡ್ಡ ತುಲೆ ಬೀಡಿ ಕಟ್ಟುನು. ದೊಡ್ಡ ಎಲ್ಲ ಬೀಡಿ ಕೊರ್ರಂಡ ಏತು ಏತಾಂಡ್ ಬೀಡಿ ಇರ್ನ? ಬೀಡಿ ಅಂತ ಪದ್ದಿಂದ. ಪದ್ನೇನ ಆತೇನಾ? ಏತಿಕ್ಕೊಂಡು ಪದ್ನೇನ ಕಟ್ಟಿ. ಬಚ್ಚಿರ ಗಂಟ್ರತೆ. ಹ್ಮ್ ದೊಡ್ಡ ಬೀಡಿ ಕಟ್ಟೇರು ಇಪ್ಪ. ಮುತ್ತು ಪೋತು ಬೂರೈತ. ಹಾ, ಹಾಯ್, ಹಲೋ. ದಾದ ಆಂಟಿ ಬರ್ಸೋಗ నేను. ಓ, ಜೋರು ಬರ್ಸ ಬರ್ಸಾರನುಂಡು. ಒಬ್ಬ ಚಂಡಿ ಆಯ ಯಾನು, ಚಂಡಿ ಆಯ ಗೈಸ್. ಬುರಾಜಿನಿ ಸಂಡೆ ಅವರೇ. ಹ್ಮ್. ಉಂಟು ಪೂರ. ಸ್ವಲ್ಪ ಲಿಂಬೆ ಪುಳಿ ಪುಂಟಿ ನಂತರ ಮಿಕ್ಸ್ ಮಾಡಿ. ಯಾವಕ್ಕ ಕುಕ್ಕುಬಾರ್ದಕ್ಕ, ಪುಳಿ ಉಂಟು. ಇಮೆಂತುಲಿ ಇಮೆಂತುಲಿ. ಹಲೋ ಬೇಬಿ. ಆ ಬೇಬಿ ಬೇಬಿಗೆ ಪಕ್ಕಡೆ ಅಕ್ಕ ತೂಲಕ್ಕ ರೀಲ್ಸ್ ಏನು ಪತಂದೆ ಆಯ್ ಬೇಬಿಗೆ. ಅಕ್ಕಗಿಂದ ಮನಸ್ಸು ಹೆಜ್ಜಿ ಬೌರಂದುಲ್ಲಲ್ಲ ಕರ್ತಿ ಬರ್ತೀನಿ ಕುರ್ಲರಿ ಪೂರ ಪಾಡಿ ಅಂದುಲ್ಲಲ್ಲ. Happy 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 miss ಮಾಡಿ ಗಾಯ್ಸ್. ನಾಯಿ ಬರ್ತೀನಿ. ನಾಯಿ ಹಿಂದೆ ನಾಯಿ ತಿನ್. ಅಲ್ದ ಬಿಸ್ಕಿಟ್ ಚಾವರ್ ಬಿಂದೆ ಕುದುಕಿ. ಕುರ್ತಿಲಿಯಾನು ರೆಡಿ ಆಂಡು. ಜಾಸ್ತಿ ಹಾಕಿ ಪುಟ್ಟಾಗ. ಒಂದಾನೆ ಇನಿ ಬನ್ನಿ ಜಾಸ್ತಿ ಹಾಕು. ಚಾನ್ ಏರ್ಲ ಚಮಚೋಡು ಪರ್ಪೆರ ಗಾಯ್ಸಿ ಮೆಂತುಲೆಗೆ ಚಾನ್ ಚಮಚೋಡು ಬರೋಂದುಲ್ಲೆ. ಹಾರ್ಲೆಕ್ಸ್ ಬಕ್. ನಮ್ಮ ಚಿಂಕಣ್ಣ ಮಮ್ಮಮ್ಮ. ತುಲೆ ಗಾಯ್ಸ್, ಈ ಬಡ್ಸೋಗು ಒಂದೊಂದು ಕಾಂಬಿನೇಷನ್ ಸಕ್ಕತ್ತೊಂದು ತೆತ್ತಿ ಅದಲ್ಲ. ಅಕ್ಲು ಅಂಗಡಿ ಕೊರ್ಲಕ ಟೇಸ್ಟಿ ಬರ್ಬೇಕು. ಅದ ಅವು ಅವು ಎನ್ನ ಪಾಡ್ ಬರುತ್ತೆ ಅಕ್ಲು ಲಿಕ್ವಿಡ್ ಲಾಕೊಂಡಿಲ್ಲ ಮಾತ್ರ. ಬಲೆ ಗಾಯ್ಸ್, ನಮ್ಮ ಚರುಳಿ ತಿಂಕ ದಾದೆ ಮ್ಯಾನೆ. ಓವರ್ ಆಡತ್ತ. ಅವು ತುಂಬ ಪಂಚರತ್ತ ಓವರ್ ಹಾಕೊಂಡು ಅಕಲ ಪೊಣ್ಣುಲ್ಲ ಓವರ್ ಹಾಕೊಂಡು ತುಂಬೆ ಪಂಚರ್. ನಾನು ಇತ್ತೆ ಕೂಡ ಓವರ್ ಮಾಡ್ಕೊಡ ಮಲ್ಲನ. ತುಲೆ ಬಸ್ ಆಗಿ ನಮ್ಮ ಒಂದು ತಿನ್ಪುನಾಗ ವಾವ್ ಏಟ್ ಲೈಕ್ ಈ ಬರ್ಪಣ ಬಲ ಮಾರ ಇಲ್ಲಿ. ನಾನು ಬೆಚ್ಚ ಬೆಚ್ಚ ಚಾ ಪಡ್ಕ. ನಮ್ಮ ಇಲ್ಲ ಬಿರೋಡು ತುಲೆಗೆ ತೇವದ ದೈ ಆತಂಡು, ಮೆಹಂದಿದ ದೈ ಉಂಡು, ಬೊಕ್ಕ ಮಿಟ್ಟು ತರಕಾರಿದ ಮಂತುಂಡು. ಉಂದು ಇಲ್ಲ ಬಿರೋದ ಒನಸ್ ಮತಾಂಡು. ಅಯ್ಯಪ್ಪ, ಈ ಒಂಜಿ ಅಕ್ಕೊಂಜಿ ಕೊಟ್ಟನ ದಾಯ ಮೂದಿತ್ತಲ್ಲ. ಯಾನ್ ಹೊರಣೆ ದಾದ ಅಜನೆ ಆಪಿಂತು ಅವು ಕೊಡಪನ ಮಿತ್ತು ಮಿತ್ತಿತ್ತಲ್ಲ ಅವು ದಡಲ್ಲ ಮಗನ್. ನನ್ನ ಅವೇ ಗಂಟೆ ಅಣ್ಣ ಅಂಚಿಂಚಿ ಮೆಗ್ಗೆ ಹಂಗೆ ಕಾತು ಕಾತು ದಿತ್ತೆ ಬತ್ತೆ. ಗಂಟೆ 10 ಪತ್ತರ ಅಂಡ ಒರ್ಂಬರೇಣ ಏತಾನ್ 10 ಗಂಟೆ ಅಂಡು ಇತ್ತೆ. ಅಂಚನ ನನ್ನೆಲ್ಲ ಕಾಂಡ ಬೇಗಲೆಲ್ಲ ಕೊಡು ಬೇಲೆಲ್ಲ ಉಂಡು. ಸೋಮವಾರ ಬೇಲಿ ಪೋಪುನ್ ಬಂಡನೇ ಮಂಡೆ ಬಿಚ್ಚಾಪು. ಅಂಚ ಗೈಸ್, ಇಂಥ ಲಾಗ್ ನಾನು ಇಡೆ ಎಂಡ್ ಮಂತಂದಿಲ್ಲ. ನಾನು ಹೊಸ ಲಾಗ್ ತಿಕ್ಕೊಂದಿಲ್ಲ. ಅಂಚೆ ನೇರ್ ಮಾತ ಸಬ್ಸ್ಕ್ರೈಬ್ ಮಂತದ್ದು ಜಾರು ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಡು ಮಲ್ಪೊಡು ಬಂದೆ ಅಂಕೇನೊಂದಿಲ್ಲ. ನಾನು ಆತ ಎಡೆಡ್ ವಿಡಿಯೋನ ಪಾಡೊಂದುಪ್ಪೇನೆ. Okay guys, take care, bye bye bye.